ನಮಸ್ಕಾರ ಫ್ಯಾಮಿಲಿ, ಇವತ್ತು ನಾವು ಬಂದಿದ್ದೇವೆ ಮ್ಯಾಂಗ್ರೋವ್ ಬೀಚಿಗೆ. ಇಲ್ಲಿಗೆ ಯಾಕೆ ಬಂದಿದ್ದೀವಿ ಅಂತ ಹೇಳಿದರೆ ನಮಗೆ ಲಾಂಗ್ ವೀಕೆಂಡ್ ಹಾಲಿಡೇ ಇದೆ. ಸೊ ಹಾಗಾಗಿ ಮೈಂಡ್ ರಿಫ್ರೆಶ್ಮೆಂಟ್ಗೋಸ್ಕರ ಫ್ಯಾಮಿಲಿ ಜೊತೆ ಹಾಗೆ ಫ್ರೆಂಡ್ಸ್ ಜೊತೆ ಬಂದಿದ್ದೇವೆ. ಸೊ ಇಲ್ಲಿ ಯಾಕೆ ಸ್ಪೆಷಲ್ ಅಂತ ಹೇಳಿದರೆ, ಎಸ್ಪೆಷಲ್ ಅಲ್ಲಿ ನೋಡ್ತಾ ಇರ್ಬೋದು ನೀವು, ಪೆಡಲ್ ಬೋಟಿಂಗ್ ಇದೆ, ಹಾಗೆಯೇ ಸ್ವಿಮ್ಮಿಂಗ್ ಫೆಸಿಲಿಟಿ ಇದೆ, ಹಾಗೆಯೇ ಅಲ್ಲಿ ಕ್ಯಾಂಪಿಂಗ್ ಫೆಸಿಲಿಟಿ ಇದೆ, ಬಾರ್ಬಿಕ್ಯೂ, ಈ ಎಲ್ಲ ವ್ಯವಸ್ಥೆಗಳು ಈ ಪ್ಲೇಸಲ್ಲಿ ಇದೆ. ಸೊ ಹಾಗಾಗಿ ನಾವು ಮ್ಯಾಂಗ್ರೋವ್ ಬೀಚ್ ಎಲ್ಲಿದೆ ಅಂತ ಹೇಳಿದರೆ ಉಮಲ್ ಕೊಯಿಲಲ್ಲಿ ಇದೆ. ಹೇಗೆ ಅನಿಸ್ತಾ ಇದೆ ವೆದರ್? ವೆದರ್ ತುಂಬಾನೇ ಚಿಲ್ ಇದೆ ಈಗ. ಸೊ ಈ ಸಿಚುವೇಶನ್ ಅಲ್ಲಿ, ಈ ಎಂತ ಈ ಮಂತ್ ಅಲ್ಲಿ, ಈ ಟೈಮ್ ಅಲ್ಲಿ ತುಂಬಾ ಒಳ್ಳೆ ಔಟಿಂಗ್. ನಾನೇನು ರೆಡಿ ಆಗಿಲ್ಲ, ಜಸ್ಟ್ ಬಂದಿದ್ದೇವೆ ಈಗ. ಸೊ ಜಸ್ಟ್ ಈಗ ಒಂದು ವೈಬ್ ಸ್ಟಾರ್ಟ್ ಆಯ್ತು ಅಷ್ಟೇ ಬಾರ್ಬಿಕ್ಯೂದು. ಸೊ ಒಂದು ಕಡೆಯಿಂದ ಇಲ್ಲಿ ಬಾರ್ಬಿಕ್ಯೂದು ಪ್ರಿಪರೇಷನ್ ಆಗ್ತಾ ಉಂಟು. ಎಲ್ಲ ಎಂತ ಕೋಲ್ಗೆ ಬೆಂಕಿ ಹತ್ತಿಸ್ತಾ ಇದ್ದಾರೆ, ಹತ್ತಿಸ್ತಾ ಇದ್ದಾರೆ, ಹತ್ತಿಸ್ತಾ ಇದ್ದಾರೆ. ಇನ್ನೊಂದು ಕಡೆಯಲ್ಲಿ ಎಲ್ಲ ಈ ಶ್ರೀಶಕ್ತಿಗಳ ಎಲ್ಲ ಪಟ್ಟಣ ಹೊಡಿತಾ ಇದ್ದಾರೆ. ಆ ಕಡೆಯಿಂದ ಇಲ್ಲಿ ರೆಸ್ಟ್ ಮಾಡ್ಕೊಳ್ತಾ ಇದ್ದಾರೆ. ಮತ್ತೆ ಮಿಡ್ಲಲ್ಲಿ ಎಲ್ಲ ಬಿಡ್ಕು ಅಂತ ಬಿಡ್ಕು ಬಜಾರ್ ಇದೆ. ಸೊ ನಾವೀಗ ಒಂದೊಂದು ಸ್ಟೆಪ್ ಬೈ ಸ್ಟೆಪ್ ಮೂವ್ ಆಗ್ತಾ ಇದ್ದೇವೆ. ಸೊ ಇನ್ನೂ ತುಂಬಾ ಆಕ್ಟಿವಿಟೀಸ್ ನಡೆಯಲಿದೆ. ಸೊ ನೋಡುವ ಯಾವುದೆಲ್ಲ ಆಕ್ಟಿವಿಟೀಸ್ ಬರಲಿದೆ ಅಂತ ಹೇಳಿ, ಯಾರ್ಯಾರ ಯಾವ ಯಾವ ಟ್ಯಾಲೆಂಟ್ಗಳು ಇವತ್ತು ಹೊರಗೆ ಬರ್ತದೆ ನೋಡುವ. So keep watching. ಹರಿ ನಮಸ್ಕಾರ. ನಮಸ್ಕಾರ. ಹಾ, ಏನೇನು ಚಲ್ಲರ ಇನ್ನೊಂದು ಅದು ಏನು ಐಟಮ್ ಏನೋ ಒಂದು ನೋಡಪ್ಪ. ಉಂಟು ಬಾರ್ಬಿಕ್ಯೂ, ಚಿಕನ್ ಉಂಟು, ವೆಜ್ ಉಂಟು, ಪನ್ನೀರ್ ಪನ್ನೀರ್ ಟಿಕ್ಕ ಉಂಟು, ಚಿಕನ್ ಟಿಕ್ಕ ಮಲಾಯ್ ಉಂಟು, ಕೆಲವು ಐಟಮ್ ಉಂಟು. ಲಾಸ್ಟ್ ಇಯರ್ ತಂಚೆನೆ ನಮ್ಮ ಈ ವರ್ಷ ಎಲ್ಲ ಮಲ್ತೊಂದಿಲ್ಲ ಮಲ್ಪೆ. ಲಾಸ್ಟ್ ಇಯರ್ ನಮ್ಮ ಮೂಲದೆ ಮಲ್ತನೆ ಒಳ್ಳು. ಇನ್ನು ದೀಪಾವಳಿ ಬಾರಿ ಒಂದು ವೈರಲ್ ಆಗಿತ್ತು. ಲೈಕ್ ಬಗ್ಗೆ ಬಂದೆ ದಾಯಿ ಬಿದೆ ಬರೋಡು ದಾಯಿಗೆ ನಾರ್ಮಲ್ ಇತ್ತೆ ಏಪಲ್ಲ ಬೇಲೆ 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 ಮಂಡದು ಗಲ್ಫ್ ನಂಡ ನಮ್ಮ ಕಾಂಡೆಲ್ಲ ಡ್ಯೂಟಿ ಬೇಡ ಬರ್ಪ ವರ್ಕ್ ಪ್ರೆಷರ್ ಜಾಸ್ತಿ ಇಪ್ಪು. ನಮ್ಮ ಊರು ತಲೆ ಕಷ್ಟ. ಊರು ಬಂಡ ವಾರಾಟ ನಿಮ್ಮ ದಿಮ್ಮೆ ಕಾರ್ಯಕ್ರಮ ಅಂಚ ಪೂರ ಇಪ್ಪು. ಬಟ್ ಮೂಲ ನಮಗೆ ಅಂಚಿನ ಎಂಟರ್ಟೈನ್ಮೆಂಟ್ ಇತ್ತು. ಅವಾಗ ಟೋಟಲಿ ನಮ್ಮ ವರ್ಕ್ ಮಸ್ತ್ ಪ್ರೆಷರ್ ಇಪ್ಪುಂಡದೆ. ಅವಾಗ ನಮ್ಮ ಇರ್ತೊಂಜಿ ಪಿದಾಯಿ ಬರೆಯೋಟ ಇಂಚ ಕೆಲವು ಗೆಟ್ ಟುಗೆದರ್ ಒಂಜಿ ಪಿದಾಯಿ ಪೋಪುನೆ ಅವಳ ಒಟ್ಟಿಗೆ ಒಂಜಿ ಎರಡು ಮೂಜಿ ದಿನ ರಜೆ ದಿಕ್ಕ ನಾವು ಕೆಡ್ಡೆ ಆಗ್ಬಿಡು. ನಮ್ಮ ಪೂರ ಮಂಡ ಕುಡ್ಲದಕ್ಲೆ ಉಲ್ಲೈನೆ ಅವಾಗ ಬುಕ್ಕಲ ಸೇಮ್ ಕಮ್ಯುನಿಟಿ ದಕ್ಲೆ ಇಪ್ಪುನು ಸೇಮ್ ಕಂಪೆನಿ ಇಲ್ಲ, ಸೇಮ್ ಕಂಪೆನಿ ಇಲ್ಲ. ನಮ್ಮ ಇತ್ತ ಒಂಜಿ ದಿನಟ್ಟು ಮಲ್ತೊಂದಿಲ್ಲ, ಸ್ಟಾರ್ಟ್ ಮಲ್ತನೆ ಅದೇ ಸ್ಟಾರ್ಟಿಂಗ್ ಎಲ್ಲ ಕಾಣೆ ಬಿಟ್ಟುಲ್ಲ. ನಮ್ಮ ಸಾಕುಲೊಂದು ರೆಡಿ ಆಗಿದೆ. ಪೆಪ್ಪರ್ ಪೆಪ್ಪರ್ ಫ್ಲೇವರ್ ಚೆನ್ನಾಗಾಗಿದೆ. ಇಲ್ಲಿ ಆಮ್ಲೆಟ್ ರೆಡಿ ಆಗ್ತಾ ಇದೆ. ಇಲ್ಲೆಲ್ಲ ಚಟ್ನಿ ಎಲ್ಲ ಇದೆ ನೋಡಿ, ಆಮ್ಲೆಟ್ ಇದೆ, ಅಲ್ಲೆಲ್ಲ ಕಟ್ಟಿಂಗ್ ಎಲ್ಲ ಆಯ್ತು. ಓಕೆ, ಇಲ್ಲಿ ನಿಮ್ಮದೇನು ಯೋಗದಾನ? ನಮ್ಮದಿಲ್ಲಿ ನಮ್ಗೆ ಉಪ್ಪು ನೋಡಕ್ಕೆ ಕೊಟ್ಟಿದ್ದಾರೆ. ಹಾ, ಸೊ ರೌಂಡ್ ಆಯ್ತು, ಆಕ್ಟಿವಿಟೀಸ್ ಎಲ್ಲ ಇದೆ. ಅದ್ರ ಜೊತೆಗೆ ತಿನ್ನೋ ಜೊತೆಗೆ ಎಂಜಾಯ್ ಮಾಡೋಣ. ओके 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 ओके। और मैं ये कपल जो है बहुत अच्छे चैलेंजेस दिखाते हैं यूट्यूब में, मैं हमेशा देखता हूँ। आप लोग को भी रिक्वेस्ट करूँगा कि आप लोग भी ज्वाइन करें इनके चैनल को, और हमेशा लाइक और सब कमेंट जरूर करें, ठीक है। और न्यू गेम्स के लिए तो एडवाइस कर सकते हैं आप कमेंट्स में, और सब्सक्राइब भी करो चैनल को। और जिसने जिसने नहीं किया याद से करना चाहिए, सही है। और ये माइक मैं अभी विद्या किशोर भाई को और हमारे भाभी को देना चाहता हूँ, ठीक है। ये कंटिन्यू करेंगे अभी। Thank you very much. Follow करेगा आगे से राधिका इधर से लड़कियाँ कम है क्या? ओके ओके, आगे करेंगे। मैं अनु को दे रहा हूँ एक बॉल बॉल करना क्या है? एंड मिस्टर अमृत एक बॉल। अभी क्या करने का मतलब? Please line follow line. Safety first. इसको बॉल को मैं कब बोलूंगा वो टाइम में पीछे फेंकने का। कौन पीछे फेंक कैच करके है ना, उसको फिर पीछे फेंकने का, मतलब Pass pass ball, pass the ball. इसको टॉस the ball बोलते हैं। ओके हाय गाइस, रेडी? कौन सा लाइन खत्म करेगा वो लाइन विन हो जाएगा। But the thing is catch drop हुआ तो फिर बॉल आगे आएगा। स्टार्टिंग नंबर काउंटिंग 3 2 1. मेल्ला मेल्ला teddy. No no no, again come boys, come. हाँ ओके, हाँ बॉल पीछे। No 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 no, girls girls you can just continue. No, I told you ball को फेंकना पड़ेगा, बॉल को हाथ में नहीं देने का। चीटिंग है, cheating. Ladies are making cheating. भाइयों बहनों ये क्या हो रहा है? बहनों बहनों और एक राउंड हो गया। हाँ, स्टेप बाय स्टेप इसको क्या, हर एक पार्टनर के पास 3-3 बलून है, करेक्ट? ओके, अभी इसको क्या करने का मतलब, मैं कब स्टार्ट बोलूंगा ना, वो टाइम में उसमें हवा भर के उसको फोड़ने का, बट फोड़ने का हाथ में नहीं, पाँव में नहीं। उसको फोड़ने का हाथ में भी नहीं, पाँव में भी, मगर दो कपल साथ में उसको फोड़ने का। ऐसे बोल सकते हैं, तो पार्टनर साथ में मिलके फोड़ने का, हाथ में नहीं, पाँव में नहीं, ऐसे भी फोड़ सकते हैं। 3 2 1. Oh my God, everyone moving balloon. Okay, कोई भी पॉप नहीं किया अभी तक। अमित का बहुत बड़ा बड़ा हो गया बलून। तो अभी पहले कौन पॉप करेगा देखेंगे। ओके, एक हो गया। ओके, गौरव का 2 भी हो गया। Come on, come on. Okay. Amit team winner. Now Kishore भाई मैंने एक एक करके करना है ना, फोड़ना है ना? कैसे भी करो, 3 फोड़ने हैं। करो, 4 को भी फोड़ने का, साथ में फोड़ने का। अच्छा, 4 को। ओके, 3 2 1 start. Go. Tick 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 tick. Oh my God. Okay. Aishwarya team is very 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 speed now. Okay. Anand team also. No power. Audience one, audience हमारे। ओके, एक राधिका से एक फोटा। ओके, बड़ा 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 बड़ा। ओके, हाँ, 2 हाँ, राधिका का शायद कितना हुआ? अनु, इधर क्या कर रही? चीन के भी साथ में उसको। ನಮ್ಮ ಈ ನ್ಯಾಷನಲ್ ಡೇತ ಒಂಜಿ ಪರವಾದ ಒಂದು ಮಲ್ಪೊಂದು ಬಾರಿ ಶೋಕುಡು ಒಂಜಿ ಬಾರ್ಬೆಕ್ಯೂ ಗೇಮಿಂಗ್ ಅವು ಪೂರ ಮಲ್ತಂದಲ್ಲ ಅಂಚ ಪೂರ ಜನ ಲಾಸ್ಟ್ ಟೈಮ್ ಎಡ್ಡೆ ಪಾರ್ಟಿಸಿಪೇಟ್ ಮಲ್ತಿದ್ದಾರೆ. ಅಂಚನೆ ಈ ಸರ್ತಿ ಎಡ್ಡೆ ಪಾರ್ಟಿಸಿಪೇಟ್ ಗೇಮ್ ಕಿಶೋರ್ ಆಲ್ರೆಡಿ ಪ್ಲಾನ್ ಮಲ್ತನ ಅಂಚನೆ ಮಲ್ತೊಂದುಲ್ಲೇರು. ನೆಕ್ಸ್ಟ್ ಗೇಮ್ ಮೂವ್ ಆವೊಂದುಂಡು. ಆ ಪದ್ಯ ಬೇರೆಲ್ಲೂ ಹೋಗಬೇಡ ನೀನಂಗೆ ಅಲ್ಲವಾ ಬೆರಳಲ್ಲಿ ಬೆರಳಿಟ್ಟು ಎಣಿಸೋಣ ತಾರೇನ ಮೋಹಕ್ಕೆ ಇಲ್ಲಿಗ ಕಲಿಸೋಣ ಭಾಷೆನ ಹಾಗೆ ನೋಡಿದ್ರಲ್ಲ ಫ್ರೆಂಡ್ಸ್, ಈಗ ಎಷ್ಟಾಯ್ತು ಅಂತ ಹೇಳಿದ್ರೆ ಇಲ್ಲಿ ಮುಂಜಾನೆಯ 1:35 ಟೈಮ್ ಆಯಿತು, ಅಂದರೆ 1.5 ಗಂಟೆ ಆಗಿದ್ದಷ್ಟೇ. ಸೊ ನಾವೇನು ಮಾಡಿದ್ವಿ ಅಂತ ಹೇಳಿದ್ರೆ ಕ್ಯಾಂಪಿಂಗಿಂದ ಎಲ್ಲ ಮುಗಿಸ್ಕೊಂಡು ಈಗ ಹೊರಟ್ವಿ, ಎಲ್ಲ ಎಂಜಾಯ್ಮೆಂಟ್ ಎಲ್ಲ ಮಾಡಿಕೊಂಡು. ಸೊ ನೀವೇ ನೋಡಿದ್ರಲ್ವ ನಾವು ಯಾವ ರೀತಿ ಎಲ್ಲ ಫ್ಯಾಮಿಲಿ ಜೊತೆ ಅಥವಾ ಫ್ರೆಂಡ್ಸ್ ಜೊತೆ ಯಾವ ರೀತಿ ಟೈಮ್ ಸ್ಪೆಂಡ್ ಮಾಡಿದ್ವಿ, ಹಾಗೆಯೇ ಯಾವ ರೀತಿ ಯಾವ ಯಾವ ಆ್ಯಕ್ಟಿವಿಟೀಸನ್ನೆಲ್ಲ ಮಾಡಿದ್ವಿ, ಹೇಗೆ ಟೈಮ್ ಸ್ಪೆಂಡ್ ಮಾಡಿದ್ವಿ, ಹೇಗೆ ಬಾರ್ಬಿಕ್ಯೂ ಮಾಡಿದ್ವಿ, ಇದೆಲ್ಲ ನೀವು ನೋಡಿದ್ರ. ಸೊ ನಿಮಗೆ ಈ ವಿಡಿಯೋ ಇಷ್ಟವಾಗಿದೆ ಅಂತ ನಾವು ಅಂದ್ಕೊಳ್ತೀವಿ. ಸೊ ಇನ್ನೊಂದು ವಿಡಿಯೋಗೆ ಇನ್ನೊಂದು ಕಂಟೆಂಟ್ ಜೊತೆಗೆ ನಾನು ಬರ್ತೀನಿ. ಸೊ ಅಲ್ಲಿವರೆಗೂ ಟೇಕ್ ಕೇರ್, ಬಾಯ್ ಬಾಯ್.